ಈರೇನ ಪತ್ತತ್ತರಿ? ಕೈಪುಡು ಮಾರ ತೇವದಾರ. ತುಕೆ? ಚಟ್ನಿ ಮಲ್ಪುಗ. ಏನು? ತೇವದೈರ. ಕೇಳ್ತೀರಾ ಪತ್ರೊಡೆ ಮನ್ಪರೆಗ? ಹ್ಞೂ, ಚಟ್ನಿ ಮಲ್ಪರೆ. ಚಟ್ನಿ ಮನ್ಪರೆ. ಹಾಯ್, ಹಲೋ, ನಮಸ್ತೆ ಮಾತೆರೆಗ್ಲ. ಇನಿ ಎನ್ನಮ್ಮ ಈ ಸ್ಪೆಷಲ್ ತೇವದೆರೆತ ಚಟ್ನಿ ಮಲ್ಪುಗ ಪಂದ್ ತೇವದೆರೆ ಪತ್ತರ್ರೆ ಪಿದಡಿಯರು. ಕೈಪುದಾಲೆ ಐಕೊಂಜಿ ತೇವದಾರತ ಚಟ್ನಿ ಮಲ್ಪುಗ ಉಣಾರೆ ಅಂಬಡೆ ಪಾಡ್ದು ಕಡೆಯದು ಚಟ್ನಿ ಮಲ್ಪು. ತೇವದೆರೆತ ಪತ್ರಡಲ ಮಸ್ತ್ ಶೋಕ್ ಆಪುಂಡು. ಆಂಡ ಇನಿ ಅಮ್ಮ ಸ್ಪೆಷಲ್ ಆದ್ ತೇವದೆರೆತ ಚಟ್ನಿ ಮಲ್ಪುಗ ಎಂದ್ ಪಂಡೇರು. ಇಂದು ಚಟ್ನಿ ಮಲ್ಪರೆ ಬರ್ರಿ. ಚಟ್ನಿ ಮಲ್ಪರೆ. ಮಧ್ಯಾಹ್ನ ಉಣಸು ಗಂಜಿ ಉಣಸು. ಚಟ್ನಿ ಲಾಪುಂಡು ಆಯ್ತು. ಚಟ್ನಿ ಲಾಪುಂಡು. ಏನ ಪೂರ ಪಾಡ್ರೆ ಉಂಡು? ಎಂಚಿನ ಪಣ್ಣ, ಉಂದು ಮುಂಚಿ ಬೊಕ್ಕ ಅಂಬಡೆ, ಅಂಬಡೆ ಪಾಡೋಡು ಲಾಯ್ಕ ಹಾಪುಂಡು. ಬೊಕ್ಕ ತಾರಾಯಿ, ಉಪ್ಪು ಪಾಡ್ನ ಕಡೆಯವನು ರಡ್ಡ್ ಜೀರ್ದಾರಿ ಪಾಡೋಡು ಬೆಯ್ಯ ಒಂದು ಪಜ್ಜಿನೇ ಕಡೆಯವನತ್ತೆ. ಲಾಯ್ಕ್ ಹಾಪುಂಡ. ಅಂದು ಬೇಯ್ಪಾದು ಲಾಯ್ಕ ಉಂಟು. ಬೇಯ್ಪಾದು ಬೊಕ್ಕ ಬೇಯ್ತದ ಹಾಕಿನಿ ಸುರುಟು ಸಾಮಾನು ಪೂರ ಕಡೆಯೋಡು. ಐಡ್ದಕ್ಕ ಒಂದು ಈರೆ ಪಾಡ್ದು ಕಡೆಯದು. ಐದಕ್ಕ ದೇತದ ಒಂಜಿ ತಾರೆದೆಣ್ಣೆದ ಒಗ್ಗರಣೆ ಕೊರೊಡು, ಬೆಳ್ಳುಳ್ಳಿ ಪಾಡ್ದು. ಲಾಯ್ಕ್ ಹಾಪುಂಡ. ಭಾರಿ ಸೋಕು ಹಾಪುಂಡು ಉಣ್ಣರೆ. ತೂಕ ತೂಕ, ಎಂಚ ಮಲ್ಪಾರ ತೂಕ. ದಂಟು ಉಂಡದ ಮಲ್ದೊಡ್ಡದ. ಅಂದು. ಪೂರ ದೆಪ್ಪು. ದಂಟು ಪೂರ ಪಾಟ್ರೆ ಇಲ್ಲ. ಮತ್ತು ಪಾಂಡ ಕಿರ್ಮುನ ಕಿರ್ಮುನ ಸುತ್ತಾತ. ಹಾಂ. ಕಿರ್ಮುನ ಒಂದು ಆತೆ ಕಿರ್ಮುಜ್ಜಿ ಅಂಡ ದಂಟು ಬಡ್ರೆ ಬಡ್ಚಿ ಚಟ್ನಿ. ಪೂರ ತೇವದೆರೆ ಆಪು ಜೊತೆ. ಪೂರ ದೇವದಾರೆಲ್ಲ ಹಾಪುಂಡು ಚಟ್ನಿಗೆ. ಅವು ಹಾಪುಂಡು. ಪುಲಿ ಪಾಡುಜ ಪೂರೈಕ್ಲ ಪುಲಿ ಪಾಡೋಡು. ಅವುಲ ಪುಲಿ ಪಾಡಂದೆ ಕಡೆ ಅದು ತಿಂದ್ರೆ ಹಾಕುಜಿ. ತೇವುಗು ಪುಲಿ ಬೂರೋಡೆ. ತೇವದ ತಪ್ಪುನು ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತಾಯ್ ಬೊಕ್ಕ ಬಿಸಲೆಡ್ ಒಂಚೂರು ನೀರ್ ಪಾಡ್ದು ನೆಕ್ಸ್ಟ್ ಅವೇನು ದಿಕ್ಕೆಲ್ಡ್ ಬೇಯರೆಗ್ ದೀವೊಡು. ಅಂಬಡೆ ಬೊಕ್ಕ ತೇವದ ತಪ್ಪು ಲಾಯ್ಕ್ ಬೇಯ್ತಿ ಬೊಕ್ಕ ಸೊ ಅವೇನು ದೆದ್ದಿವೊಡು. ನೆಕ್ಸ್ಟ್ ಆಕ್ಚುಲಿ ನೆಕ್ ಬೋಡೆನ ತಾರಾಯಿ, ಮುಂಚಿ, ಸಾಸ್ಮೆ, ಜೀರಿಗೆ, ಮಂಜೊಲು, ಉಪ್ಪು ಬೊಕ್ಕ ಒಂಚೂರು ಪುಳಿ ಪಾಡ್ದು ಲಾಯ್ಕ್ಡ್ ಅವೇನು ಕಡೆಯೋಡು. ಪಾಡ್ನ ಮಸಾಲೆ ಪೂರ ಕರೆಕ್ಟ್ ಕಡೆದು ಸಣ್ಣ ಆಯ್ ಬೊಕ್ಕ ಸೊ ನಮ್ಮ ಬೈಪದಿನ ಅಂಬಡೆ ಅಂಚನೆ ತೇವದೆರೆತ ತಪ್ಪುನ್ಲ ಐಕ್ ಪಾಡ್ದು ಲಾಯ್ಕ್ ಮಲ್ತ್ ಕಡೆಯೋಡು. ಸೊ ಫೈನಲಿ ತೇವದೆರೆತ ಚಟ್ನಿ ಬಾರಿ ಶೋಕುಡು ರೆಡಿ ಆಂಡ್. ದೇವದಾರತ್ತ ಚಟ್ನಿಲ ಗಂಜಿಲ ಐತೆ. ಮತ್ತೆ ಬೆಚ್ಚ ಬೆಚ್ಚ ಗಂಜಿ ಉಣೋಡು ಲಾಯಕ್ ಮಲ್ತದೆ. ನೆಕ್ಕೊಂಜಿ ಒಗ್ಗರಣೆ ಕೊರೋಡು ತಾರೆದೆಣ್ಣೆದ, ಸೂಪರ್ ಹಾಪುಂಡು. ಚಟ್ನಿ ಪೂರ ಆಯ್ ಬೊಕ್ಕ ನೆಕ್ಕೊಂಜಿ ಬಾರಿ ಶೋಕುದ ತಾರೆದೆಣ್ಣೆದ ಒಗ್ಗರಣೆ ಕೊರೊಡು. ಒಗ್ಗರಣೆ ಕೊರಣ ಮಸ್ತ್ ಟೇಸ್ಟಿ ಅಂಚನೆ ಮಸ್ತ್ ಪರಿಮಳ ಆಪುಂಡು. ಸೊ ಐಕೋಸ್ಕರ ಫೈನಲಿ ಒಗ್ಗರಣೆ ಪೂರ ಕೊರ್ದಾಂಡ್. ಸೊ ತೇವದೆರೆತ ಚಟ್ನಿ ರೆಡಿ ಆಂಡ್. ಫೈನಲಿ ಅಮ್ಮನ ತೇವದೆರೆತ ಚಟ್ನಿ ರೆಡಿ ಆಂಡ್. ಗಂಜಿ ಉಣಸುಗಂದು ಸೂಪರ್ ಆಪುಂಡು. ಸೊ ಆತೆ ಫ್ರೆಂಡ್ಸ್, ಈ ವಿಡಿಯೋಡು ನಮ್ಮ ನೇರ ಫಾಲೋ ಮಲ್ಚರ್ ಫಾಲೋ ಮಲ್ತು ಸಪೋರ್ಟ್ ಮಲ್ಪೆ. ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕಗಾದ ಮಟ್ಟ ಮಾತಾಡಗ್ಲ. ಟಾಟಾ, ಬಾಯ್ ಬಾಯ್.